ಎಂಕ್ಲು ಕಾರ್ ಮುರ್ನಿಯ ಫಸ್ಟ್ ఒక మూడు సక్కన అంతనే కారు ముర్నియ ఫస్ట్ ఓకేంటి అంతనది ఇంచ సరి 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 ముర నించని ముర్ని కార్ బొక్క బిజింటాయి గట్టి వత్తు వచ్చినాడు అవా ನೀರು ಬನ್ನಿ ఆయన పత్తన్న గట్టి వస్తారు చెప్పి మీరు నీరు పుర కట్టాయి పత్త ఇటే లైవ్ ఉంది నీరు కొట్టాడు అలా లేపు మూలు మూలు మారా నేను వస్తాను దేన్ని देता ना जी क्या नहीं है कला मार रहा है अड़ो अड़ो पोसा पैंट नीरू रट्टुन्नदी सारी रट्टुन्नदी नीरू पैंट इल्लडे चड्डी अळुगट्टे ಎನ್ನಿನೆ ಕುರ್ಬಿಲ್ ಇರಾಜಿ ಅನಿಲೆ ಬುನಾ ದಮ್ಮ मोने मत बर्रेल्ली मोने अत्ति कोरिन पटम विधान दादा ನೇ ಅವಳು ಜಯಂತಕ್ಕನ ನಂಬುದಲ್ಲಿ ಜಯಂತಕ್ಕನಪ್ಪ ಅವಳು ನೀರುಂಟು ಅರೆ ಲುಂಬುಜಾ ಅವತ್ತ ಮಲ್ ಬಾರೆ ದೇರೆ ಕತ್ತದಾಲ ಅಲ್ಲ ಗಂಜಿ ವಿಡಿಯೋ ಶೂಟ್ ಬಂದಿ ಆತರ್ನೇ ಇದ್ದಿ ಮಾತ್ರ ಮಾತ್ರ ಕೋರಿ ಎಂಚ ಮಂತ್ರಿ ಸುರೇಶಿನ ಗಜ್ಜಿಪವ ಗೊತ್ತಿದ್ದ ಅನ್ನಕ್ಲಿ ಎಂಕ ಮಂಪರ ಗೊತ್ತಿಲ್ಲದ ಇಡೀ ಕೋರಿಗೆ ಅತ್ತೆ ಬಾಬಾ ಎಂಕೋರಿ ಮಂಪರ ಗೊತ್ತಿಲ್ಲದೆ ಹಾಂ ಇಡೀ ಕೋರಿ ಎಂಚ ಮಂತ್ರಿ ಸಜ್ಜಿ ಮಂತ್ರಿ ಏ ಅವು ದಕ್ಕುನಿ ಅಂಬೆ ఉందా ಫಸ್ಟ್ ಕೈ ತಲ್ಪಾರ್ದು ಕೊಯ್ಪುನಿ ರೆಕ್ಕೆನಾ ಗಡ್ಡು ಕಡೆ ತಲ ರೆಕ್ಕೆನೆ 4 ಬಸದು ಕೊಯ್ಪುನಿ ಬೊಕ್ಕ ಕಾರದ ಕಾರ್ನ ಬಗ್ಗೆ ಇಪ್ಪುನಿ ಏತು ಸುಲಭ ತುಲ ಕೋರಿ ಮನಿಕರ ದಾದುಂಡು ರಪ್ಪ ಕಟ್ಟು ಮಂತದ್ಲ ಆಯನ ನನ್ನ ಕಾಲಿ ಬಂಜಿದೊಲ ಇದ್ದೇನು ಓಪನ್ ಅಂತ ನಾನು అది ఇది ఆగబడదు ఏమని పూజ కజా పూజ కోరి మనుకునే అదే ముట్టే బతులేయా
ಫಸ್ಟ್ ಮುಟ್ಟೆ ಹಾಕ್ತಾಡು ಬೇ ಇದಾದ ಪಕ್ಕಡಿ ಆಗ್ತದೆ ಹಾಲು ತೋಜಲ್ಬೆ ಖಾಲಿ ಮುನ್ನು ಮಾತ್ರ ಕೋರಿ ಮಾತ್ರ ತೋಜಿನಿ ನಮ್ಮದು ಯಾ ತೋಜೋತ ಈಲ ತೋಜ ಏರ್ನ ಅಲೆ ಅರ್ನ ತೋಜುನ್ ಸಾರಿ ಬೊಕ್ಕ ಕೋರಿ ಮನ್ಪುನೆ ಆರ್ಡರ್ ಬರುವಲ್ಲ ಇದು ಅದೇ ಬಾವಾ ನಿಕ್ಲೆಗ್ ಬೊಕ್ಕ ಒಂದು ಮನ್ಪೊಲಿ ಅಂದದ ಬಿಸ್ನೆಸ್ ಉಂದುವೆ ಏ ಆಗಿ ಬಿಡು ಕೆನ ಮುಟ್ಟ ಕೋರಿ ಮನ್ಪುನ ಬಾ ಸುರೇಶ್ ಸರ್ ಅಕ್ಕ ಹುಷಾರಿಲ್ಲ ಅಲ್ಬೆ ಅಕ್ಕ ಫಾಸ್ಟ್ ಫಾಸ್ಟ್ ಕೋರಿ ಅಂತ ಸುರೇಶ್ ಪ್ರಯೋಜನ ಇಜ್ಜೆ ಅಯ್ಯ ಕ್ಯಾಟ್ರಿಂಗ್ ದೀಂಡಲ್ಲ ಪ್ರಯೋಜನ ಇಜ್ಜೆ ಅಂಗಡಿ ಕನಕ ಓಲು ರಡ್ಡ ಐನಿ ಅವು ಯಾಕಡೆ ಅಲ್ಲಿ ಬಣ್ಣ ಮಂತ ಆದಿತ್ತು तुम्हारे कितने खबर चाहिए मुझे अलग ಮುಟ್ಟೆ ಪಾಡ್ರಿಜ್ಜ ಹಾಂ ಅಕ್ಕ ಅವು ಓಪನ್ ಅಂತ ತುಜಿ ಪಾಲ ಅವ್ಯಾ ಅವು ಅಕ್ಕ ಅವು బావా అవు పల్లెని పాడారుండా అత భూత దెక్క పాడరండా అందు ಹೌದದ ಕೈಪೆ ಪುಡೈನ ಅವಿಟಿ ಕೈಪೆ ఒక ಕೈಪೆ ಪುಡಾಂಡ ಹೌದೇ ಪವು ಬಿಡ್ಪಲ್ಲ ಕಂಜಿದ ಡಿಗ್ಗಿ ಅವು ಪುರ ಏರು ನಮ್ಮ ಮನ್ಪನ ಕಂಜಿನ ಪುರ ಅವ ಹಂಗಡ್ದಾಕ್ಲಿ ನಮ್ಮ ಇಲ್ಲ ಅಲ್ದಾಗ ಕೋರಿ ಮಂತ ಲೆಕ್ಕ ಪಂಜಿ ಮನ್ಪನ ಕಾಡ್ದ ಪುರ ಅಲ್ಲಿ ಇಡುಪುರ ದಿಕ್ಕು ಕಾಡ್ದ నేర్లాటేది ఆమన్ ఒక తక్కిని అత్త బావ ಹೌದಾ ಹೌದಾ ಎಡ್ಡೆಜ್ಜಿಂದ ಕಜಿಪೆಡ್ಡೆ ಹಾಕಿದಿಂದ ಅದೇ ಅವು ಒಟ್ರಾಸಿ ಸಾಮಾನು ಪಾರ್ದು ಮನ್ಪೇರ ಅಂದದಿ ತಕ್ಕ್ಯಾರ ಹೌದು ಅತಿ ಅವು ತಿಂದ್ರೆ ಲೂಸ್ ಮೋಷನ್ ಸ್ಟಾರ್ಟ್ ಆವಾಗ ಅದಕ್ಕೆ ಮನ್ಪುನ ಪಂಜಿಗೆ ಮತ್ತೆ ಸಾಮಾನು ಕರೆಕ್ಟ್ ಬೋಡಿದೆ ಅಕ್ಕಲ ಎಡ್ಡೆ ಅಕ್ಲೆಗೆ ಎಡ್ಡೆ ಗೊತ್ತುಪ್ಪುನದೆ ಅಕಲ ಕಜ್ಜಿಪ್ಪು ಲಂಚ ನಿಪ್ಪು ಮಾತ್ರ ಟೇಸ್ಟ್ ಅವು ನಾಮ ताजा पुण्य